ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನಿ ಚಾನಲ್. ಇನಿ ನಾವು ಮಂತೊಂದುಲ್ಲ ಚಿಕನ್ ಗ್ರೇವಿ. ಐಕ ಪೋಡಿತಿನ ಇಂಗ್ರೀಡಿಯೆಂಟ್ಸ್ ತುಲೆ ಮುಜಿ ಟೊಮೆಟೊ, ಮುಜಿ ನೀರುಳ್ಳಿ, ಚೂರು ಬೇಸೊಪ್ಪು, ಚೂರು ಕೊತ್ತಂಬರಿ, 1 kg ಚಿಕನ್, 2 ಸ್ಪೂನ್ ದಾಸೆಮಿ, 2 ಸ್ಪೂನ್ ಜೀರಿಗೆ, 3 ಸ್ಪೂನ್ ಕೊತ್ತಂಬರಿ, 1/4 ಸ್ಪೂನ್ ಮೆಂತೆ, ಚೂರು ಕೆಂಪು ಮುಂಚಿ ಪಂಡ ಇರುವ ಕೆಂಪು ಮುಂಚಿ ಒಂದು ಪೂರ ಐಟಮ್ಲ ಫ್ರೈ ಮಂತ್ ದೀತಿಂದು ಬೊಕ ಒಂಜಿ ನೀರುಳ್ಳಿ, 2 ಕಪ್ ದಾತ ತಾರೈ, 1 ಕಂಡೆ ಬೆಳ್ಳುಳ್ಳಿ, ಚೂರು ಬೇಸೊಪ್ಪು ಬೊಕ ಚೂರು ಮಂಜಲ್ ಈತೇನು ಪಾರ್ದು ಫ್ರೈ ಮಂದಿಯೋಡು ಎಂಕಲ್ನಟೆ ಫ್ರೈ ಮಂದೀತ. ನೆಕ್ಸ್ಟ್ ಸ್ಟೆಪ್ ಮನ್ಪುಗ ನಮ್ಮ ಗ್ರೇವಿಗೆ ಬೋಡಾಯಿನ ನೆಕ್ಸ್ಟ್ ಸ್ಟೆಪ್ ಇತ್ತೆ. ನೆಕ್ಸ್ಟ್ ನಮ್ಮ ಈ ದಾದ ದೀತ ಮುಂಚಿ ಬೊಕ್ಕ ಕೊತ್ತಂಬರಿ, ಜೀರಿಗೆ ಬೊಕ್ಕ ಒಂದು ಮೆತ್ತೆ ದಾಸೆಮಿ ಅವು ಪೂರ ದಾದ ಪೂರ ಕಪ್ಪಡಿತ್ತು ನೈನ್ ಪೂರ ಇತ್ತೆ ಮಿಕ್ಸಿಡ್ ಪಾರ್ದು ನಮ್ಮ ಗ್ರೈನ್ ಮನ್ಪೊಡು. ಒಂದು ಪಾರ್ದು ಗ್ರೈನ್ ಮನ್ಪೊಡು. ಒಂದು ಪಾರ್ದು ಅರ್ಧ ಗ್ರೈನ್ ಆಯ್ ಬೊಕ್ಕ ನಮ್ಮ ಎಕಡೆ ದೀತಿನ ತಾರ ಉಂಡತೆ ಅವೆಲ್ಲ ಪಾಡೋಡು. ಇತ್ತೆ ನಮ್ಮದೇನು ಗ್ರೈನ್ ಮನ್ಪುಗ ಇತ್ತೆ ನೆಟೆ ಮಸಾಲ ಸಣ್ಣ ದಂಡು ಇತ್ತೆ. ನೆಕ್ಸ್ಟ್ ಇತ್ತೆ ನಮ್ಮ ತಾರ ಎಕಡೆ ಫ್ರೈ ಮಂತಿದಿನ ಪಾಡೊಂದುಲ್ಲ ತಾರೈ ಬೊಕ್ಕ ಬೆಳ್ಳುಳ್ಳಿ ಬೊಕ್ಕ ಎಂಚಿನ ಪೂರ ಒಂದು ಬೆಳ್ಳುಳ್ಳಿ ಬೊಕ್ಕ ಈ ಕರಿಬೇವು ಪೂರ ಎಂಚಿನ ಒಂದು ನಾವು ಫ್ರೈ ಮಂತ ಆಯ್ತ ನಾವು ಮಿಕ್ಸಿಗೆ ಪಾಡ್ದು ಒಂದೆಲ್ಲ ಮಸಾಲದೊಟ್ಟಿಗೆ ಗ್ರೈನ್ ಮನ್ಪುಗ. ಇತ್ತೆ ಒಂದು ಮಸಾಲ ಗ್ರೈನ್ ಆತು ತೂಲೆ ಎಂಚ ಬೈದನೊಂದು ದಪ್ಪ ದಪ್ಪ ಅದು ಇಂಚ ಬೈದನು ಒಂದು ನಮ್ಮ ಗ್ರೇವ್ ಮನ್ಪೆರ ತೆಲ್ಪಾಯರ ಬಲ್ಲಿ ಮಸಾಲ ದಪ್ಪ ಒಪ್ಪೋಡು ತೆಲ್ಪಾಡ ಎಡ್ಡೆ ಬರ್ಪುಜ ಐಕೋಸ್ಕರ ಪಂಪನು ದಪ್ಪನೇ ಇದು ಲೇಯರ್ಡ್ ಉಪ್ಪೋಡವು. ಐ ಮೀನ್ ಇದು ಎಂಚಿನ ದಪ್ಪ ಒಂದೇಟು ಉಪ್ಪೋಡು ಗಸಿ ತೆಲ್ಲ ಕುಪ್ಪೋಡು ತಿಕ್ನೆಸ್ ಆದ ಅವು ಬರೋಡು. ಇತ್ತೆ ನೆಕ್ಸ್ಟ್ ಇತ್ತೆ ನಮ್ಮ ಒಂಜಿ ಕಡಾಯಿ ದೀತ ಗ್ಯಾಸ್ ಇಡಕ್ ಐಕ್ ಅರ್ಧ ಕಪ್ ಆಯಿಲ್ ಪಾಡೊಂದುಲ್ಲ ಕೊಕೊನಟ್ ಆಯಿಲ್. ನೆಕ್ಸ್ಟ್ ಐಕಿತ್ತೆ ಆನಿಯನ್ ಫ್ರೈ ಮನ್ಪೆರ ಪಾಡೊಂದುಲ್ಲ ಒಂದು ರಟ್ಟೊಂದುಂಡು ಆನಿಯನ್ ಫ್ರೈ ಮನ್ಪೆರೆ ಪಾಡ್ಗ ಬೊಕ ಕರಿಬೇವು ಒಟ್ಟಿಗೆ ಪಾರ್ದು ಬಿಡ್ಲೈತ ನೆಸಲ್ ತಪ್ಪು. ಇತ್ತೆ ನೀರುಳ್ಳಿ ಫ್ರೈ ಆದ ಬ್ರೌನ್ ಕಲರ್ ಬರ್ತದೆ. ಇತ್ತೆ ನಾವು ಟೊಮೆಟೊ ಪಾಡ್ಗ ಒಂದು ಪಜ್ಜಿ ಸ್ಮೆಲ್ ಪೋಯಿನ ಟೊಮೆಟೊ ಒಂದೆಲ್ಲ ಸಾಫ್ಟ್ ಆಯ್ನ ಟೊಮೆಟೊ ಒಂದೆಲ್ಲ ಫ್ರೈ ಮಂತು ಕೆನೆಯಪ್ಪಲ್ಲ ಪೂರ ವೀಡಿಯೋ ಪಲ್ಲೆಕ್ಕನೆ ಸೇಮ್ ಅಂಚೇನೆ ಟೊಮೆಟೊ ನೀರುಳ್ಳಿ ಫ್ರೈ ಮಂತು ಇಂಚೇನೆ ಸೇಮ್ ಪ್ರೊಸೀಜರ್ ಮಂತು ನಾನು ಸ್ಮೂತ್ ಆಯ್ನ ಟೊಮೆಟೊ ಫ್ರೈ ಮಂತು. ಇತ್ತೆ ನೆಕ್ಸ್ಟ್ ಚಿಕನ್ ಪಾಡ್ಗ ಒಂದು ಮಸ್ತ್ ಈಸಿ ಉಂಡು ನಿಕ್ಲೆ ರೆಸಿಪಿ. ಫಸ್ಟಿಗೆ ಟ್ರೈ ಮನ್ಪುನಕ್ಲಿಗ್ಲಿ ಈಸಿಟ್ ಮನ್ಪೊಲಿ ಚಿಕನ್ ಗ್ರೇವಿ ಸಿಂಪಲ್ ಆ್ಯಂಡ್ ಈಸಿ ಇಂಡೆ ಪನ್ನೊಂದು ಮಸ್ತ್ ಇಂದೆಂತ ನಮ್ಮ ಮಿಕ್ಸ್ ಮನ್ಪುಗ ಕರೆಕ್ಟಡ್. ಇತ್ತೆ ಒಂದಕ್ಕೆ 1.5 ಸ್ಪೂನ್ ದಾತು ಉಪ್ಪು ಆ್ಯಡ್ ಮನ್ಪೊಲಿ ನಿಕ್ಲೆಗೆ ರುಚಿಗೆ ತಕ್ಕ ಏತು ಬೋಡ ಆತು 1.5 ಸ್ಪೂನ್ ಆ್ಯಡ್ ಮನ್ಪೊಲಿ. ಇತ್ತೆ ಒಂದೆಲ್ಲ ಕರೆಕ್ಟ್ ನಮ್ಮ ಮಿಕ್ಸ್ ಮನ್ಪುಗ. ಬೆಚ್ಚ ಅಂಡು ಕೈ ಮಾತ್ರ ಪೋಂಡು ಇತ್ತೆ ಕರೆಕ್ಟ್ ಮಿಕ್ಸ್ ಮನ್ಪುಗ. ಇದು ಮಿಕ್ಸ್ ಮಂತಾಗ ನಮ್ಮೊಂದೇನು ಬಾಯ ಮುಚ್ಚಿದ್ದು ಬೇಯರದೀಕ 15 ನಿಮಿಷ ಬಾಯ ಮುಚ್ಚಿದ್ದು ಬೇಯರದೀಕ ಅಂದೇನು. ಇತ್ತೆ 15 ಮಿನಿಟ್ಸ್ ಆಂಡು ಇಂಕ ಲೋಪನ್ ಮಂತೊಂದುಲ್ಲ ಲಿಡ್ ಆಯ್ತಾ ತೊಲೆ ಚಿಕನ್ ಚೊಕ್ ಬೇಯ್ದುಂಡು. ಚಿಕನ್ ಇತ್ತೆ ನಮ್ಮ ಒಂದಕ್ಕೆ ಎಕಡೆ ಗ್ರೈನ್ ಮಂದಿತಿನ ಮಸಾಲೆನ ಆ್ಯಡ್ ಮನ್ಪುಗ ಗ್ರೇವಿದ ಮಸಾಲೆನ ಆ್ಯಡ್ ಮನ್ಪುಗ. ಇತ್ತೆ ನಮ್ಮ ಒಂದಕ್ಕೆ ಗ್ರೇವಿದ ಮಸಾಲೆ ಆ್ಯಡ್ ಮಂತೊಂದುಲ್ಲ ತುಲೆ ಟೇಸ್ಟ್ ಅದು ಗ್ರೇವಿದ ಮಸಾಲೆ ದಪ್ಪ ದಪ್ಪ ಉಂಡು ತೆಲ್ಪ್ ಮನ್ಪೊಚಿ ದಯ ಪಂಡ ಮಸ್ತ್ ತೆಲ್ಪ್ ಆಪುಂಡು ಗ್ರೇವಿ ಆತ ಎಡ್ಡೆ ಆಪುಜಿ ತಿಂಟು ದಪ್ಪ ನೆಪ್ಪಡ ಏನಾಯ್ತು. ಓಕೆ ಇತ್ತೆ ಪಾರ್ದಂಡು ಒಂದು ಗ್ರೇವಿ ಚೂರು ಎಕಡೆ ನಮ್ಮ ಉಪ್ಪು ಪಾರ್ದು ಚೂರು ಸಪ್ಪ ಏನಕ್ಕೆ ನಮ್ಮ ಕೂಡ ಒಂಚೂರು ಒಂದು ಅರ್ಧ ಸ್ಪೂನ್ ಪಾಡಿ ಅನ್ನಿಕ್ಲೆ ಬೋಡಿತನ ಟೇಸ್ಟುದು ಪಾಡ್ಲೆ ಅದು ಬೋಡಾತು ಉಪ್ಪು ಪಾಡ್ಲೆ ಟೇಸ್ಟ್ ತಕ್ಕ ಮತ್ತೆ ನಾವು ಮಿಕ್ಸ್ ಮನ್ಪುಗ ಶೋಕು.
ಇತ್ತನೆಕ್ ನಮ ಕೊತ್ತಂಬರಿ ಸೊಪ್ಪು ಲಾಸ್ಟ್ ಅದು ಆ್ಯಡ್ ಮನ್ಪುಗ ಎಡ್ಡೆ ಫ್ಲೇವರ್ ಕೊರ್ಪು ಕೊತ್ತಂಬರಿ ಸೊಪ್ಪು ಅಣ್ಣ ಇತ್ತೆ ಒಂದೀಗ ನಮ ಕೊತ್ತಂಬರಿ ಸೊಪ್ಪು ಆ್ಯಡ್ ಮಾಡ್ತಿದ್ದ ಅಂತೆ ಪಿರ ಮುಚ್ಚಲು ಮುಚ್ಚಿದ್ದು ಪಿರ ಒಂಚೂರು ಕೊದ್ದಿಯರೆ ದೀಕ ನಾನು ಒಂದೊಂಜಿ 5 ನಿಮಿಷ ಕೊದ್ದಿಂಡ ರೆಡಿ ಆಪುಂಡು ಇತ್ತೆ 5 ನಿಮಿಷ ಅಂಡು ಇತ್ತೆ ನಮ್ಮ ಬಾಯಿ ದೆಪ್ಪಗೊಂದೈತ ಆಯ್ತು ಓದಿಲ್ಲರತೆ ಗುಜ್ಜು ಗುಜ್ಜು ಒಂದು ಬಬಲ್ಸ್ ಪೂರ ಬರ ಗುಜ್ಜು ಗುಜ್ಜು ಒಂದುಂಡು ಫುಲ್ ಬೇಯ್ದುಂಡು ಇತ್ತೆ ನಮ್ಮ ಫೈನಲ್ ಅದು ಒಂಜಿ ಅರ್ಧ ಲಿಂಬೆ ಪುಳಿ ಪುಂಟುಗ ನಮ್ಮೈತೆ ಲಿಂಬೆ ಪುಳಿ ಪುಂಟುಗ ಅರ್ಧ ನಿಕ್ಲೆ ಬೋಡಣ ಒಂಜಿ ಫುಲ್ ಪುಂಟೋಲಿ ಇಜಿನಾಂಡ ಅರ್ಧ ಬೋಡಣ ಅರ್ಧ ನಿಕ್ಲಿಗೆ ಏತು ರುಚಿಗೆ ಏತು ಬೋಡ ಆಪುಂಡು ಆತು ಇತ್ತೊಂದು ಬೇಯ್ದುನು ತೋಂದ್ಲತೆ ಶೋಕ್ ಬೇಯ್ದುನೊಂದು ತೂಲೆ ಸಿಂಪಲ್ ಆದ ಚಿಕನ್ ಗ್ರೇವಿ ಮಸ್ತ್ ಸಿಂಪಲ್ ಆ್ಯಂಡ್ ಈಸಿ ಬಿಗಿನರ್ಸ್ಗಳೊಂದು ಮನ್ಪೊಲಿ ಏರ್ ಕುಕ್ಕಿಂಗ್ ಮನ್ಪುಜೇರ್ ಅಕ್ಲೆ ಪೂರ ಈಸಿ ಟೆ ಮನ್ಪೊಲಿಂದು ಫಸ್ಟ್ಗೆ ಮನ್ಪುನಾಂಡ ಅಕ್ಲೆಗ್ಲ ಮನ್ಪೊಲಿ ಈಸಿ ಆದುಂಡು ಇತ್ತೊಂದು ರೆಡಿ ಆತುಂಡು ಇತ್ತೊಂದು ರೆಡಿ ಟು ಸರ್ವ್ ಗ್ರೇವಿ ತುಲೆ ಮಸ್ತ್ ಟೇಸ್ಟ್ ಆದುಂಡು ಯಮ್ಮಿ ಒಂದು ಅಡ್ಡೆ ಪೂರ ತಿನ್ನೊಂದು ಅಡ್ಡೆ ಆತು ದೋಸೆ ಎಂಚಿನ ಪರೋಟ ಚಪಾತಿ ಎಂಚಿನ ನಿಕ್ಲೆ ಬೋಡಕ್ಕೆ ಎಡ್ಡೆ ಕಾಂಬಿನೇಷನ್ ಒಂದು ಒಯ್ತೊಟ್ಟಿಗೆಲ್ಲ ನಿಕ್ಲೆಗ್ ಎಡ್ಡೆ ಮ್ಯಾಚ್ ಆಪುಂಡು ಮಸ್ತ್ ಟೇಸ್ಟಿ ಆದ್ಲು ಒಪ್ಪುಂಡು ಅವರ ಟ್ರೈ ಮಂತೂಲೆ ಎಲ್ಲಾಡು ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಆದಿತ್ತು ನಾಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬೊಕ ತಿರ್ತಿತ್ತಿನ ಬೆಲ್ ಐಕನ್ ಪ್ರೆಸ್ ಮನ್ಪ್ಲೆ ನಿಕ್ಲಿಗೋಸ್ಕರ ಎಂಕಲ್ ನೆಕ್ಸ್ಟ್ ವಿಡಿಯೋಗೆ ಬರ್ಪ ನೆಕ್ಸ್ಟ್ ವಿಡಿಯೋಡ್ ಎಂಕಲ್ ಫಿಶ್ದ ರೆಸಿಪಿದೊಟ್ಟಿಗೆ ಎಂಕಲ್ನೊಟ್ಟಿಗೆ ಎಂಕಲ್ ಬರ್ಪ ವಿಡಿಯೋ ಎಂಕಲ್ನ ವಿಡಿಯೋದ ಅಪ್ಡೇಟ್ಸ್ ತಿಕ್ಕೇರ್ ನಿಕಲ್ ತಿರ್ತಿತ್ತಿನ ಬೆಲ್ ಐಕನ್ ಪ್ರೆಸ್ ಮನ್ಪ್ಲೆ ಅಂಚಪ್ಪನೊಂದು ಯಾನ್ ಇನ್ನಿತ ವಿಡಿಯೋ ಮುಗಿತೊಂದುಲ್ಲೆ.